ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದ್ ಎನ್ನುವೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಎಂಕಲ್ ದಾದ ಪಂಡ ಕೋಡೆ ಎಂಕಲ್ ಅರ್ತಿಕಾಯಿ ಕೊಯ್ದಿತ್ತತೆ. ಆ ಅರ್ತಿಕಾಯಿನ ಮೂರೊಂದುಲ್ಲೇರು ಇತ್ತು ದೊಡಮ್ಮ ಐತೊಲೆ ಐತೊಲೆ ಇಂಚ ಕಪ್ಪಾತಂತುಲೆ ತೋಜುಂಡೆ ಐತೊಲೆ ಪುರಿ ಪಿಜಿನ್ ಅದನ್ನ ಪನ್ಪೆರು ಇಟ್ಲೆ ತೋಜುಂಡು ಐಚ ಗೊತ್ತುಜಿ ನಡೂಟ್ ಒಂಜಿ ಕಪ್ಪು ಕಪ್ಪು ಆತಿಲೆಕ ತೋಜುಂಡು ಅವು ಪಿಜಿನ್ ವಿಸ್ಮಯತೆ ಎಂಚ ಐತವಲ ಎಂಚ ಪೋಪುಂಡ ಎಂಚ ಆಪುಂಡ ಗೊತ್ತುಜ್ಜಿ ಒಂಚೂರು ಬುಲೆದಾನಗ ಅಂಚ ಪಿಜಿನ ಆಪುನಿಗೆ ಅಂಚ ಒಂದು ಟಾಮಿನ್ ತುಲೆ ಟಾಮಿ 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 ಬಾ ಅರ್ತಿಕಾಯಿ ಒಂದಟ್ಟು ಒಂದು ಆಪುನೆಂಚ ಪಿಜಿನ ಅವು ಬುಲೆನಾಗ ಆಪುನು ಲತ್ತ ಇಟ್ಟು ಆಪುಜಿ ಬುಲೆನಾಗ ಪಿಜಿನ ಆಪುನು ಇವೇತಲ್ಲ ಐತೆ ಉಲೈ ಮೆತ್ತನೆ ಅರ್ತಿಕಾಯಿ ದುಂಬು ಈನಪುರ ಅಂತ ಅಂತಾರೆ ಅರ್ತಿಕಾಯ್ದ ಮಸಾಲೆ ಬಾರ್ದು ಕಚ್ಚಿ ಮಸಾಲೆಗೆ ಬಾಡ್ನು ಕೈ ಪಾಡ್ದು ಜನ ಒಂಜಿ ಆತು ಬೇಯ್ಪಾದು ಅವೇನೆ ಮಾಡ್ತಾನೆ ಬೇಪ ತಿನ್ಪುನ ಕೈಪು ತಾರಾಯಿ ಒಲಿತದೆ ತಾರಾಯಿ ಜಾತ ತುಲೆ ದುಂಬುದ ಕಾಲೋಡು ತಾರಾಯಿ ಪುರ ಐತಜಿ ಖಾಲಿ ಐನೆ ಬೇಪಾದು ಕಚಿಪ್ ಮಂತ ತಿನ್ನು ಅಂತಿರ್ಕಿ ಅವ ಆರೋಗ್ಯಕ್ಕೆ ಎಡ್ಡತ ಅಂಚ ದುಂಬುದ ಗುಡ್ಡೆದ ವಸ್ತು ಗುಡ್ಡೆದ ಅವನ್ ಏನ ಪನ್ಪರ ಅರ್ತಿಕಾಯ್ದ ಪೂ ತೂತುನ ಇಜ್ಜಿ ತೂತಿನ ಏರ್ಲೆಜ್ಜಿಗತ್ತ ಒರ್ರೆ ತೂವಾರ ಅಂದು ಕೂಲ್ದಿತ್ತೆಗತ್ತ ಐ ಮಗರ್ದೆಗೆ ಮಗಡ್ದೇನಾ ಮಗರ್ದೆಗೆ ಆಯ್ತು ಪೂ ಆಪುಜಿಗೆ ಐನ್ ಒರಿಯರ ಬೋರ್ಡ್ ಹೂ ಹಾಕೊಂಡು ಹೂ ಆಪುಂಡ ತೂವರ ತಿಕ್ಕುಜಿ ಸುವರೆ ಕುಜ್ಜಿ ಅವು ಅಮಾಸೆಗೆ ಮಾತ್ರ ಅವು ತೂವರ ತಿಕ್ಕುಜಿ ತೂವೊಡೊಂದು ಕಾತು ಕುಲ್ದುನೈ ಮಗರ್ದೆಗೆ ಮಾಯ ಕಾತೇನ ಅದನ್ನ ನೆತ್ತೊಲೆದ ಆಲಜ್ಜಿ ಅಂಡ ಕನೆಪು ಓ ಒಂದು ಎಲ್ಯ ಕನೆಪುಂಡ ಅಲ್ಲ ಎಲ್ಯಾಂಡ ಕನೆಪುಣಿಗೆ ಮಲ್ಲಾಂಡ ಪಿಜಿನಪುಂಡು ಬೊಕ ಉಂದು ಅದಾ ಇಪ್ಪುನಾಗೊಲ್ಲ ಮನ್ಪೊಡ ಅಂತ ಅಮಾರ ಅಲ್ಲ ಐಟ್ಲೊಂಜಿ ಅಮಾರ್ ತಿಕ್ಕುಂಡು ಅಮಾರ್ ತಿಂಡ ಅಮಾರ್ ಜೋಕುಲ ಪೇರಿಗೆ ಉಂತುಲೆ ಅರ್ತಿಕಾಯಿನ ನೀಡು ಪಾಡ್ದಿತ್ತಂಡು ಐಟ್ ಕನೇರು ಇಪ್ಪುಂಡುಗೆ ಅವು ನೀರೊಡು ಕನೇರು ಬುಡ್ಪುಂಡು ನೀರು ಪಾಡ್ದು ದೀದು ಬುಡೋಡು ಯಾನೆಲ್ಲ ಕಾಣೆ ಮನ್ಪರೆ ಅಂಚ ಇಂಚೆನೆ ನೀರು ಪಾಡ್ದು ದೀದಿಪ್ಪುವೆ ದಾಲ ಆಪುಜಿ ಬೊಕ್ಕ ಚೂರು ಪದೆಂಗಿ ನೀರು ಪಾಡುವೆ ಪದೆಂಗಿಲ ಒಂದುಲ ಇಂಚ ಗಸಿ ಗಸಿ ಕಜಿಪ್ ಮಂತಂಡ ಶೋಕ್ ಆಪುಣಿಗೆ ತೂಕ ಎಂಚ ಆಪುಣೊಂದು ಒಂತುಲೆ ಟ್ಯಾನ್ ಕಂದ್ಯಾನ್ ಟ್ಯಾಂಗ್ 30 ಎಟ್ಟು ಏತ್ ಮೂಜಿ ಗ್ಲಾಸ್ ಮೇಕ 4 ಗ್ಲಾಸಸ್ 4 ಗ್ಲಾಸ್ ಕಾಪಿನತ್ತುಂಡುಗೆ ತೂಕ ಯಾನ್ ಫಸ್ಟ್ ಟೈಮ್ ಟ್ರೈ ಮನ್ಪಿನಿ ಮಸ್ತ್ ಸೆಕೆ ಆತೆ ಕೋಲ್ಡ್ ನೀರಿಗೆ ಪಾಡ್ದು ಪಂಡ ಶೋಕ್ ಆಪುಂಡು ಪನ್ಪೆರ್ ತೂಕ ಪರ್ತೆಯನ್ ಅಂಡ ಯಾನ್ ಮನ್ಪುನು ಫಸ್ಟ್ ಟೈಮ್ ಅಂತುಲೆ ಒಂದು ಸ್ಪ್ರೈಟ್ ಅತ್ತು ಒಂದು ಕೋಲ್ಡ್ ನೀರು ಯಾನೈಟ್ ನೀರು ಜಿಂಜಾದು ಫ್ರಿಜ್ ಹಿಡ್ದಿತ್ತೀನಿ ಆ ನೀರಿಗೆ ಇತ್ತಂದು ಮಿಕ್ಸ್ ಮನ್ಪಗ ಬೊಕ್ಕ ಶುಗರ್ ಆ್ಯಡ್ ಮನ್ಪರ ಇಜ್ಜಿಂದುಂಡು ತೂಕ ಟೇಸ್ಟ್ ಶುಗರ್ ಇಂಚ ಗೊತ್ತುಜ್ಜಿ ತೂಕ ಮಂತುಕ ಮೂಜಿ ಲೋಟದಾತ್ ನೀರುಂಡು 2 ಚಮಚ ಪಾಡೊಂದುಲ್ಲೆ ಎಂಕದಾದನ ಸೀಪೆ ಹಾಕುಜಿಂದ ಶುಗರ್ ಪಾಡೋಡು ಸಕ್ಕರೆ ಪಾಡೋಡೊಂದು ಇಜ್ಜಿ ಚೀಪ್ಯಾಂಡ್ ಶೋಕಾಂಡ್ 2 ಚಮಚ ಪಾಡಿ ಅನ್ನಕ್ಕೆ ಶೋಕಾಂಡ್ ಮಸ್ತ್ ಶೋಕುಂಡು
ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್. ಯಾನ್ ಅರ್ತಿಕಾಯಿ ನೀಡು ಪಾಡ್ದಿತ್ತಿನ ಐನು ಲೊಂಬುದು ಇತ್ತ ಬೆಯ್ಯರ್ದಿಯ ಇತ್ತೊಟ್ಟು ಪದೆಂಗಿಲ ನೀಡು ಪಾಡ್ದಿತ್ತತೆ ಐನ್ಲ ಪಾಡಿಯೆ ಐಕಿತ್ತೆ ಮಸಾಲ ಪೊಡಿ ಮನ್ಪೊಡು ತುಲೆ ಒಂತೆ ಮುಂಚಿ ಸಂಬಾರ ದಾಸಿಮಿ ಜೀರ್ದರಿ ಬೆಳ್ಳುಳ್ಳಿ ಈತೆನ್ ಪಾಡ್ದು ಪೊಡಿ ಮಂತ್ ಕನತ್ತೆ ಬೊಕೊಂಜಿ ಎಲ್ಯ ಗಡಿತಾತ್ ತಾರಾಯಿ ಐಕೊಂಚೂರು ಬೇವಿರ ಪಾಡ್ದು ಐನು ಫ್ರೈ ಮಂತ್ ದೀಕನನ ಸುಕ್ಕದಲ್ಲಕ ಮನ್ಪರೆ ಪೊಡಿ ಪಾಡಿ ಬೊಕ್ಕನೆನ್ನು ಪಾಡ್ರೆ ಒಂದು ಎಡ್ಡೆಡು ಫ್ರೈ ಆಡು ಬೇಯ್ನಗ ಉಪ್ಪು ಪಾಡ್ಲೆ ಬೊಕ್ಕೊಂತ ಎಣ್ಣೆ ಪಾಡಿ ಅವೇ ಬನಲೆಗ್ ಬೊಕ ಐಕ್ ಬೆಳ್ಳುಳ್ಳಿ ಕುದಿದು ಪಾಡಿಯೆ ಬೊಕ್ಕೊಂತ ನೀರುಳ್ಳಿ ಪಾಡಿಯೆ ಬೊಕ್ಕ ಒಂಜಿ ಟೊಮೆಟೊ ಮುಡ್ದಿತ್ತಿನ ಐನ್ ಪಾಡಿಯೆ ಒಂದು ಎಡ್ಡೆ ಎಣ್ಣೆಡು ಫ್ರೈ ಆಡು ಬೊಕ್ಕ ಐಕ್ಯಾನ್ ಅವು ಬೇಯ್ತುಂಡತೆ ಅರ್ತಿಕಾಯಿಲ ಒಂದು ಪದೆಂಗಿಲ ಐನ್ಲ ಐಕೆ ಪಾಡ್ದು ಮಿಕ್ಸ್ ಮನ್ಪೆ ಬೊಕ್ಕ ನಮ್ಮ ಮಂತಿತ್ತಿನ ಪೊಡಿ ಐನ್ ಐಕೆ ಪಾಡ್ದು ಮಿಕ್ಸ್ ಮಂತಂಡ ಸುಕ್ಕ ರೆಡಿ ಆಪುಂಡು ತುಲೆ ಶೋಕ್ ತೋಜುಂಡು ಸುಕ್ಕ ತೋಜುನ ಇಟ್ಲ ಟೇಸ್ಟ್ ಎಲ್ಲ ಮಸ್ತ್ ಶೋಕಿತ್ತುಂಡು ಬೊಕ್ಕ ಒಂದು ಇಡೆಗೆ ಒಂತೆ ಬೇಯ್ಯಾಡು ಆಯ್ತಾ ಮಸಾಲ ಒಂಚೂರು ಬೇಯ್ಯಾಡು ನನ್ನ ತಾರಾಯಿ ಫ್ರೈ ಮಂತಿತ್ತತೆ ಐನನೆಕ ಪಾಡ್ದು ಮಿಕ್ಸ್ ಮಂತಂಡ ಸುಕ್ಕ ರೆಡಿ ಆಪುಂಡು ತುಲೆ ತಾರಾಯಿ ಪಾಡಿಯ ಫ್ರೈ ಮಂತಿತ್ತಿನ ನಾನು ನೆನ್ನು ಸರಿ ಮಿಕ್ಸ್ ಮನ್ಪುಗ ತುಲೆ ಫ್ರೆಂಡ್ಸ್ ಅರ್ತಿಕಾಯಿ ಸುಕ್ಕ ರೆಡಿ ಆಂಡ್ ಶೋಕುಲ ಆತುಂಡು ನಿಕ್ಲೆಗ್ಲ ಒಲ್ಲ ಅರ್ತಿಕಾಯಿ ತಿಕ್ಕಂಡ ಟ್ರೈ ಮನ್ಪುಲೆ ಈ ವಿಡಿಯೋನು ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆಗ್ ಇಷ್ಟ ಉಂದೆನ್ನುವೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್ ಬಾಯ್ ಟೇಕ್ ಕೇರ್.